ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತಿರಲ್ಲ ಸೌಕೆಲ್ಲರ್ ಬಂದೆ ಇನ್ನೊಂದು ಲೇಪುರಿ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ. ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಎಂಕು ನೀನು ಪಿದಾಡ್ದ ಇಂತ ಪಿದಾಯ್ ಪಾರ ಏರ್ ಪಂಡ ಯಾನು ಮಲ್ಲತ್ತಿಗೆ ಎಲ್ಲಿ ಅತ್ತಿಗೆ ಬೊಕ್ಕ ಅಕ್ಕ ಅತ್ತಿಗೆ ಪಿದಾಡಿ ರೆಡಿ ಆತಿ. ಹಾಯ್ ಎಲ್ಲತ್ತಿಗೆ ಒಂದು ಎನ್ನ ಅಕ್ಕ ಹಾಯ್ ನಾನೊಂದು ಜಾತಿಗೆ ಪಿದಾಡೊಂದಿಲ್ಲೇರು ಜಿಯಾನು ಮುಜ್ಜೆ ಇದೆ ಆಯೆ ಲಕ್ಕೋರ್ ನಾನು ಲಕ್ಕತಿಜಿ ಅತಿಗೆಲ್ಲ ಪಿದಾಡಿಯರು ಅತಿಗೆ ಹಾಯ್ ಬಲ್ಲೆ ರೆಡ್ ಅತಿಗೆ ನಕ್ಲೊಟ್ಟಡು ಯಾನು ಪೋಂದಿಲ್ಲ ಪಿದ ಇಂಚೆನೆ ಬಯ್ಯಾನ ತಿರ್ಗದ ಬರ್ಕ ಬಂದು ಇಲ್ಲಡು ಕುಲ್ಲು ಕುಲ್ಲುತ್ಲ ಬೋರ್ ಹಾಕೊಂಡ ಜೈಕ ಅತಿಗೆ ಪೋಯಿ ಪಿದಾಯ ಪೋದ್ ಬರ್ಕ ಮಂಡೀರು ಪಿದಾಯ ಪೋಯಿ ಕೊಕ್ಕ ಅನ್ಗೆ ಸಿಗುವ ಬೆಂಕುಲಿತ್ತೆ ಅತಿಗೆ ನಾ ಬಿಲ್ಡಿಂಗ್ ತಿರ್ಗಿ ಬರ್ತಂತದ ಅತಿಗೆ ಅಲ್ಲಿ ಪಾತಿರೊಂದಿಲ್ಲ ರಂಚಾದೆ ಇಲ್ಲ ಅತಿಗೆ ನೆಟೆನೆ ಇಪ್ಪು ಪಾರ್ಲರ್ ಪಾರಂದು ರಂಚ ಇದಾಗ್ನಿತ್ತೆ ತೂಕ ದೂರ ಪೂರ ಪೋಪ ಅಂತ ಜಪಾಯ ಕಾತಿಗೆ ನಿಂಕು ತಿರ್ಗೋ ಬರ್ಕ ಅಂದ ತಾತಿಗೆ ಎಂಕುಲು ಕೂಜಲ್ ಕಟ್ ಮಲ್ಪ ಬತ್ತ ಅತಿಗೆ ಕೂಜಲ್ ಕಟ್ ಮಲ್ಪ ಎಂಕ್ ಮಸ್ತ್ ಆಸೆ ಇತ್ತು ನಿಂತ ಕೂಜಲ್ ಕಟ್ ಮಲ್ಪ ಒಂದು ಐಕ ಅತಿಗೆ ಇನ್ನೇನ ಲೆತೊಂಬತ್ತು ಕೂಜಲ್ ಕಟ್ ಮಲ್ಪ ಒಂದು ಲೆತೊಂಬ ಒಂದಲ್ಲ ಥ್ಯಾಂಕ್ ಯು ಅತಿಗೆ ಖುಷಿ ಆಯ್ತು ಎಂಕ್ ಮಸ್ತ್ ಏನು ಇಷ್ಟದ ಲೆಕ್ಕನೆ ಕಟ್ ಮಾಡ್ತೀರ ಅಂದು ಇಂತ ಕೂಜಲ್ ಗುಡಲಿ ಏರ್ಪೋರ್ಟಕ್ಕೆ ಎನ್ನೊಂದಿತ್ತೇನು ಊರುಡು ಇಂಚ ಪೂಜಲ್ ಪೂರ ಗುಡ್ರ ಸರಿ ಆಗುತ್ತೆ ಈಗ ಬೊಂಬೆ ಬತ್ತಿ ಬೊಕ್ಕ ಕಟ್ ಮಲ್ಪೋಡು ಒಂದು ಜಾತಿಗೆ ಕಟ್ ಮಲ್ಪೇನೆ ಟ್ಯಾಂಡ್ ಖುಷಿ ಆಂಡ್ ನನ್ನ ಕೂಜಲ್ ಗುಡೋಲಿ ಅಂತ ಕ್ಲಿಪ್ಪುಲ ಬಾಡೋಲಿ ಏನ ಬೇಗ ಕೂಜಲ್ ಉದ್ದ ಬರ್ತದೆ ಇತ್ತೆ ನಡತೊಂಪು ಒಂದಿಲ್ಲ ಅದಿಗೆ ನಾನು ಕಿಲೋಡ್ ಬರೋದಿಲ್ಲ ಏನ ಕೂಜಲ್ ಕಟ್ ಮಲ್ತದ ಏನ್ ಮೊಬೈಲ್ ಬಿಟ್ಟು ಬರೋದಿತ್ತೆ ಮೊಬೈಲ್ ಇತ್ತ ಅವಲೆ ಪೋತು ಮೊಬೈಲ್ ಏನ ಫೋನ್ ಪೂರ ನೆಟ್ಟೆ ಮಾಡ್ತೀನಿ ಒಂದು ಅವಲೆ ಒರಿದಿತ್ತೆ ಅಂತ ಟೆನ್ಷನ್ ಬಲ್ತ್ ಎಂಕುಲು ಮೊಬೈಲ್ ಉಂಡ ತುವಾರ ಎನ್ನ ಕುಲ್ದಿತ್ತೆ ಕೂಜಲ್ ಕಟ್ ಮಾಡ್ಬಾರ ಅಲ್ಪನೆ ತೀದಿತ್ತೆ ಮನೆ ಮದತ್ ಬರ್ತದೆ ತೂತಂಡ ಗೊತ್ತಾದಿತ್ತು ಎಂಗ್ ಟೆನ್ಷನ್ ಆದ್ಕೊಂಡು ನನ್ನ ಮೊಬೈಲ್ ತಕ್ಕ ಪಾಡಿ ನಂದು ಅತಿಗೆಲ್ಲ ಯಾನ ಕಾರ್ಯ ಅವ್ರು ತೀತಾರೆ ಅತಿಗೆನ ಗುರ್ತದಾಕಲೆ ಹಾಕಲ್ಲ ಅಂಚ ಮಿಸ್ ಆವಂತ ಧೈರ್ಯ ಇರ್ತದೆ वीडियो करते हैं ये मोबाइल फोन आएगा तो किसी का अच्छा ठीक है मोबाइल
ಕೂಜಲ್ ಕಟ್ ಮಲ್ಪನ ಖುಷಿ ಇಟ್ಟು ನಾನು ಟೆನ್ಷನ್ ಆಗಿದ್ದೀನಿ ಇತ್ತೆ ನಡತೊಂಪು ಒಂದಲ್ಲ ಇಂಕಲು ನನ್ನ ತೋಜುನಿಗ್ಲೆ ಕತ್ತಲೆ ಶೋಕ್ ತೋಜುನಿ ಲೈಟಿಂಗ್ ಪೂರ ಪಾಡು ಅವಿತ ಚಂಡಿ ಮಲ್ತೇರತ್ತೆ ಈ ಮೊಬೈಲ್ ದಾಖಲೆ ಪೋಪನ ಒಂದೆಟ್ಟು ಕೂಜಲು ಕ್ಲಿಪ್ ಆಡಂದೆ ಕೂಜಲು ಬಿಡ್ದು ಇತ್ತು ನಾನು ಕ್ಲಿಪ್ ಆಡೊಂಡೆ ಹೆಂಗ್ ಕಂಚನೆ ಯಾನ್ ಐಕೆ ಹೆಚ್ಚಾದ ಬ್ಯಾಗ್ ಪತ್ತೊಂದು ಎನ್ನ ಕೈ ಮಿಸ್ ಆಪುನ್ ಬೇಗ ಏನ್ ಬ್ಯಾಗ್ ಪತ್ತೊಂದು ಮೊಬೈಲ್ ಒಂದೆಟ್ಟಾರೆ ಅಕ್ಕ ವಿಡಿಯೋ ಮಲ್ತೊಂದು ಇತ್ತೇರೆ ನಾ ಕೂಜಲ್ದ ನಾನು ಎದುರ್ದು ಇದ್ದಿತ್ತು ಅಂಚಾದ ಆದಿತ್ತು ಇದಂಗೆ ನಡತ್ತೊಂಪು ಒಂದಲ್ಲ ತೂಕ ನಾನು ಇಲ್ಲ ಪೋಯ್ ಬಗ್ಗೆ ನನಗೆ ಸಿಕ್ಕುವೆ ನೆಕ್ಸ್ಟ್ ಡೇ ವಿಡಿಯೋ ಕಂಟಿನ್ಯೂ ಮಲ್ತೊಂದುಲ್ಲ ಕೊಡ್ದ ವಿಡಿಯೋ ನಿಕುಲ್ ತೊಂಬತ್ತಾರು ಐತೆ ಗಂಟೆ ತಾಂಡು ಗಂಟೆ 1:30 ಗಂಟೆ ಒಂಬತ್ತುಂಡು ನಾನು ಕೂಜಲ್ ಕಟ್ ಮಲ್ತದಿ ಎಂಚ ತೋಜುನ್ ಪಂದ್ ಕಮೆಂಟ್ ಮಲ್ತು ಬಲ್ಲೆ ಒಂಚೂರು ಕೂಜಲ್ ಚಂಡಿ ಉಂಡು ಅಂಚ ಕ್ಲಿಪ್ ಆಡೊಂದು ನಾನು ತೂಕ ನಾನು ನೆಕ್ಸ್ಟ್ ವಿಡಿಯೋ ನಾನು ಕೂಜಲು ಬುಡ್ದು ತೊಜಪವನಿಕ್ಲೆಗೆ ಎಂಚ ಆತಂದು ಪಂದು ಇತ್ತೆಂಚ ತೋಜುನ್ ಪಂದ್ ಪನ್ಲೆ ಕಮೆಂಟ್ ಮಲ್ತು ಬಲ್ಲೆ ಅತಿಗೆ ಅಡಿಗೆ ಮಲ್ತೊಂದಲ್ಲೇ ಅತಿಗೆ ಅಡಿಗೆ ಸ್ಪೆಷಲ್ ಮೀನ್ ಕಷ್ಟ ಇನಿ ಅಂಚ ಜಿಯನ್ನಲ್ಲ ಕೂಜಲ್ ಕಟ್ ಮಾಡ್ತಾರ ಅತಿಗೆ ಜಿಯನ್ ಹಾಯ್ ಬಲ್ಲೆ ಪಂಪುಜಾರೆ ಜಿಯನ್ ತಲೆ ಮೂಲ ಜಿಯಾನಿಗೆ ನಾಚಿಕೆ ಹಾಕ್ಬಿಟ್ಟು ನಿಕುಲ್ ಯಾನ್ ವಿಡಿಯೋ ಪಾಡ್ವೆ ತೂಲೆ ಐತೆ ಎಂಚ ಆತನ್ ಬಂದ್ಲೆ ಕೂಜಲ್ ಕಟ್ ಮಾಡಿ ಬರಬಿಡ ಈ ಸರ್ತಿದ ಅದನ್ನ ಬುಡಿಯೆ ಅಂಚ ಜಿಯಾನ್ನಲ್ಲ ಕೂಜಲ್ ಕಟ್ ಮಾಡ್ತಾನ ವಿಡಿಯೋ ಉಂಡೆ ಪಾಡ್ವೆ ಅಂತ ಗೊಬ್ಬರ ನಿಕ್ಲಿ ಮೂಲು ಜಿಯಾನ್ ಚಾರು ಈ ನಾನು ಎಂಚ ಉಂಟುವ ಐಶುಲ್ಲೋಲ್ ಐಶು ಹಾಯ್ ಬನ್ ಹಾಲು ಉಪ್ಪಿದಾಯ್ಕೊಲು ಒಂದಿತ್ತು ಲಂಚ ಹಾರು ಉಲಾರಿಯೇ ಎನ್ನ ಅಮ್ಮ ಮೀನ್ ಮಲ್ತಂದಿಲ್ಲ ಯಾರು ಮೀನ್ ತಿನ್ಪುಜೇರು ಅಂಡ ಮೀನ್ ಮಲ್ಪೇರಾರು ಮೀನ್ ಇಷ್ಟ ಇಜ್ಜಾರೆ ಅತಿಗೆ ಕಡೆ ಒಂದಿಲ್ಲೇರ ಅತಿಗೆ ಇನಿ ವಿಡಿಯೋ ಪಾಡೊಂದಿಲ್ಲ ಎಂಚಿನ ಪಾಡೊಂದಿಲ್ಲ ಆಶೋ ಇನಿ ಪಾಡಿನ ವಿಡಿಯೋ ಶಿಮ್ಲಾ ಮಿರ್ಚಿ ಬಟಾಟೆ ಅನ್ ಬೇತ ಸ್ಟೈಲ್ ಮಲ್ಪೆ ಇಲ್ಲ ಅತಿಗೆ ವಿಡಿಯೋ ಪಾಡೊಂದಿಲ್ಲ ಬೇತ ಸ್ಟೈಲ್ಡ್ ಐಲ್ಲ ತೋಲೆ ಮಾಲ್ವಾನಿ ಮಸಾಲಾನೆ ಅತಿಗೆ ಬೇತ ಅತಿಗೆನ ಸ್ಟೈಲ್ ಮಲ್ತೊಂದಿಲ್ಲ ತೂಲೆ ನಿಕೋಲು ಐಕ್ಲ ಸಪೋರ್ಟ್ ಮಾಡ್ಲಿ ಕೋಡ ಆಯ್ನಾತಿ ಜನ ಸಪೋರ್ಟ್ ಮಾಡ್ದಾರ ಹಿಂಗ್ ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ ಯು ಪನೊಂದಿಲ್ಲೇರು ನಾನು ಅತ್ಲ ರೇಗ್ಲ ಸಪೋರ್ಟ್ ಮಲ್ಪಲೆ ಬಂದೆ ನಿಕ್ಲೆಡ ರಿಕ್ವೆಸ್ಟ್ ಮಲ್ತೊಂದು ಅವು ವಿಡಿಯೋ ಎಲ್ಲ ತೂಲೆ ಯಾರು ಪಾಡುವೇರು ಬಯ್ಯಾನ ಪಾಡೇರು ಆಶೀಶ್ ಮುಲ್ಲೆ ನೇರ ಎಂಕ್ಲೆ ಅತಿಗೆ ನಾ ಎಡಿಟ್ ಮಲ್ತು ಕೊಡ್ತೀನಿ ಅದ ವಿಡಿಯೋಸ್ ಪೂರ ಮರ್ಮ ಎಂಕ್ಲೆ ನಂಚ ಅನ್ನೆ ಮುಲ್ಲೇರ ಬಿಸಿ ಇಲ್ಲೇರು ದೂರಡ ತೆಜಪ್ಪ ಕೆಲಸ ಮಲ್ತೊಂದಿಲ್ಲ ಅನ್ನೆ ನಂಚ ಉಜ್ಜಿ ಅನ್ನ ಪಪ್ಪ ಬೈಯಾಡ್ ಬರುವೇರು ನಾನು ನೀ ತೆಕ್ಕರದ ತಲ್ಲಿಲ್ಲ ಮೀಂದ ಕಶ್ಪುಲೆ ಇನಿ ಸ್ಪೆಷಲ್ ಅತಿಗೆನ ಎಂಚ ಅತಿಗೆ ಕಡೆ ಪುರಾಂಡ್ ಮೀನ್ ಕನೆದ್ರೆ ಏತ ಅತಿಗೆನೆ ಕೀತೊಂತೆಗ್ ಮೀನಿಗೆ 250 ನಾಲ್ ಮೀನ್ ಕೊಡ್ತೇರು ಆಯ್ತು ಆಯ್ನ್ ಮಾತ್ರ ಈತೆ ಅತಿಗೆ ನಿ ಮರ್ಮ ಎಂಚ ತೋಜುವೆ ಕೂಜಲ್ ಕಟ್ ಮಲ್ತದೆ ಯಾನ ಅತಿಗೆ ಯಾನ್ ಇಲ್ಲ ಬರ್ಲು ತೋಜುವ ಅಬ್ಬಕ ಅಮ್ಮಡಕ್ಕೆ ಎನ್ಗ ಅಮ್ಮಡಕ್ಕೆ ಎಂಡೆ ಎಂಚ ತೋಜುವೆ ಅಂದೆ ಶೋಕ್ ತೋಜುವೆ ಗತೆ ಎಡ್ಡೆ ತೋಜಿನತೆ ಕೋಡ ಯಾನ್ ಕಟ್ ಮಲ್ದು ಬರ್ನಾಗನೆ ಮನೊಂದಿತ್ತೇರು ಶೋಕ್ ತೋಜುಂಡು ಬಂದು ಅಂತ ಕೂಜಲ್ ಬಿಟ್ರೆ ಬಂದಿತ್ತೇರು ಐಶು ಬುಡ್ಲೆ ಬಂದಿತ್ತು ಇತ್ತೇನು ಕಟ್ಟೆ ಒಂದು ಏನ ತರೆಕ್ ಮೀ ಅಂಚ ಕೂಜಲ್ ಪೂರ ಇಡಿಕ ತಾಂಡ ಇದಕ್ಕೋಸ್ಕರ
ಕೂಜಲ್ ಕಟ್ಟಿನಿ ನನ್ನ ಪಿದೆ ಫೋನಾಗ ಇಷ್ಟು ಬಿಟ್ಪುನತ ಕೂಜಲ್ ಶೋಕ್ತೋದಿನದ ನನ್ನ ಮರ್ನಲ್ ಬಂಡೋಲ್ ಶೋಕ್ತೋದಿನ್ಗೆ ಕೂಜಲ್ ಬಿಡ್ರ ಮಸ್ತ್ ಕುದ್ದೆ ಮಲ್ಪಾಯ ಮಾತ್ರ ಕೂಜಲ್ ಆಯ್ನ ಬೇಗ ಉದ್ದ ಬರ್ಪುನ ಇಕ್ಕೋಸ್ಕರ ನಾನು ಅವು ವಿಡಿಯೋ ಜಿಯನ್ನ ಕೂಜಲ್ ಕಟ್ ಮಾಡಿದ ವಿಡಿಯೋ ನೆಟ್ ಆ್ಯಡ್ ಮಲ್ಪೇನೆ ಈಗಲೇಗ ಬುಕ್ಕ ತೂಕ ನನ್ನ ಮನಸ್ಸಾನ ತಿಕ್ಕಗ ಜಿಯನ್ನ ಕೂಜಲ್ ಕಟ್ ಮಲ್ಪಾರಿತ್ತಲ್ಲ ತಂಪು ಅಂದಿಲ್ಲ ಯಾನ ಐಶು ಬುಕ್ಕ ಜಿಯನ್ನ ಲಿಫ್ಟ್ ಆಗಿತ್ತ ಗೊತ್ತಿಜ್ಜಿ ಪಂತನ ಐಶುನ ಕೂಜಲ್ ಕಟ್ ಮಲ್ಪಾರ ತಂಪು ಅಂದಿಲ್ಲ ಆಯನನೆ ಕನ್ಪುಜ ಇಜಿನ ಬರ್ರಾನೆ ಬರ್ಪುಜ ಅಂಚ ವಾಯರ್ ಹೋಯ್ಪುನೆ ವಾಯರ್ ಹೋಯ್ಪು ಅವಿತ್ತು ಬಸ್ಸುಂಡು ವಾಯರ್ ಜಿಯಾನ್ ಐತೆ ಶಾರ್ಡ್ ಕುಲ್ಲ ಎಂಕುಲು ಆಯ್ಗ ಇಟ್ನೆಟಲ್ಲ ಗೊತ್ತಿತ್ತು ಜಾಯನನೆ ಕೂಜಲ್ ಕಟ್ ಕುಂಟು ಮಾಡಿನಾಗ ಎಂಕುಲ್ ಪಂತನ ಇಶ್ಯೂನ ಕೂಜಲ್ ಕಟ್ ಮಲ್ಪಾರುಂಡು ಇರ್ ಬರಿಟ್ಟು ಕುಲ್ಲು ತೂಲೆ ಎಂಚ ಕಟ್ ಮಲ್ಪೇರು ಪಂದು ಇಲ್ಲೇ 90 ಲೈನ್ ಲೈನ್ ಬಿ चाहिए ಆಯ್ಗ ಲಕ್ಕರ್ ಲತ್ತು ಕುಲ್ಲಾರ್ ಲತ್ತು ತಂದಿತ್ತು ದಾದ ಮಲ್ಪಲೆ ಕಲಿಜ್ಜ ಕೊಪ್ಪನಿ ನಿಕ್ಕೊಂಡೆ ಒಂತ ಜಾಸ್ತಿ ರಂಪಾಟ ಇತ್ತು ಆ ಇಜ್ಜೇರ್ ಪಂದು ಒಂತ ಎಂಕ್ಲೆಗ್ಲೆ ಎಡ್ಡೆ ಬೊಕ ಐಶುಲಾತೆ ಪಾತೆರೊಂದಿತ್ತು ಲಾತಾಯ ಗೊತ್ತಾಯ್ಜಿ ಮಾತ್ರ ಕನ್ನಡ ಪೂರ ನೀರ್ ಬರೋಂದಿತ್ತಂಡು ಕೂಜಲ್ ಕಟ್ ಮಲ್ಪುನಾಗ ಜೋರ್ ಬುಲ್ಪರ ಬಲ್ಲಿ ಬಂಡೆ ಎಂಕುಲು ಪೂರ ಕೂಜಲ್ ದಿಪ್ಪೇರು ದಾಲ ದೀಪುಜೇರ್ ಕೂಜಲ್ ಪಂದ್ ಇಕ್ ಕನ್ನಡ ಕುಲೊಂದು ನಡೆಗೆ ನೀರ್ ಬರೋಂದ್ ಪೂರ ಇತ್ತಂಡ ಆಯನ ಕನ್ನಡ ಪಾಪಲ ತೋಜೊಂದಿತ್ತಂಡು ಅಣ್ಣ ದೆಪ್ಪ ಹೊಡೈತೆ ಕೂಜಲ್ ಮಸ್ತ್ ಉದ್ದ ಬತ್ತಿತ್ತಂಡು ಮೋನೆ ತೋಜೊಂದಿತ್ತು ಜಂಚಾದಿತ್ತೇಲಿ ಮೋನೆ ಬೊಕ ಶೀತಲ ಶುರು ಆತಂಡು ಐಕ್ ಅತಿಗೆ ಬಂಡೇರ್ ಪೋದು ದೆಪ್ಪ ಅಂಬಲ್ಲೆ ಪಂದ್ ಅಯಾಲ್ನ ಈಶೋಲ ಪೋತಿ ದೆಪ್ಪ ಬತ್ತ ಮುರಂದು ಕಾಯನ ಪೊಪ್ಪಡ ಪಂಡ ಆಯ್ ಬುಲ್ಪೆ ಪಂದಾರ್ ಕೋಡಿದೆಲೆ ತೊಂಪು ಹೋಗ್ಜೇರ್ ಕೂಜಲ್ ಕಟ್ ಮಲ್ಪಾರ ಐಶು ವಿಡಿಯೋ ಮಲ್ತೊಂದಿತ್ತಲ್ಲಿ ಯಾನ ಅಲ್ಪ ಆಯ್ನೊಟ್ಟುಡೆ ಇಂತೊಂದಿತ್ತೆ ವನಸ್ಪುರ ಅಂಡ್ ವನಸ್ಪುರಾದ ಏನ್ ವನಸ್ ಮಲ್ಪನ ವಿಡಿಯೋ ಮಲ್ಪೊಡು ನೀನು ವನಸ್ ಮಲ್ಪನ ರಾಜಿ ತೆಗ್ತಾರೆದ ತಲ್ಲಿ ಬೊಕ್ಕ ಒಂದು ಅತಿಗೆ ಕೆತ್ತಿ ಬೇಯ್ಪಾರ ದೀತೇರು ಜಿಯಾನು ನಗ್ಲೇಗ ಜಿಯಾನುಗ್ಲ ಆಶುಗ್ಲ ಬೊಕ್ಕ ನನ್ನ ದಾರೆ ನನ್ನ ವನಸ್ ಪುರ ಅಂಡ್ ನನ್ನ ಅತಿಗೆ ನಕ್ಲ ಮನಸ್ಸು ಆರಂಡು ಎಂಕಲ್ನ ಪುರ ಅಂಡ್ ಅತಿಗೆ ನನ್ನ ಮನಸ್ಸು ಮಲ್ಪೋಡು ಆ ಫ್ರೆಂಡ್ಸ್ ಇಂಥ ವಿಡಿಯೋನೇ ಇನ್ನಿತ್ತ ವಿಡಿಯೋ ನಾನು ಇಡೆಗೆ ಏನು ಮಲ್ಪೆ ನೆಕ್ಸ್ಟ್ ಅದ ವಿಡಿಯೋ ತಿಕ್ಕು ಒಂದು ವೇಳೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆತ್ನೇಟ್ ಹೋಗು ಬಾಯ್.